ಗುಡ್ ಮಾರ್ನಿಂಗ್ ಅಮ್ಮ. ಗುಡ್ ಮಾರ್ನಿಂಗ್. ಎಂತ ಅಂದ್ರೆ ಜ್ವರ? ಜ್ವರ ಕಮ್ಮಿ ನನ್ನ ಕಣ್ಣು ಕೂಡ ಬಚ್ಚಿನ ಅಂದೆ ಒಂಚೂರು ನಿತ್ರ ನಾಪು अंदर रेस्ट मान ले नानची जास्त बोझ. अभी ब्रेकफास्ट सब हो गया. आज ब्रेकफास्ट में डोसा और कल का चिकन था. अभी निवेदिता ने आज लंच का प्रिपेयर कर रहे हैं. ये हेल्थ के लिए बहुत अच्छा है. हम लोग का खाने में एक ऐसा वेजिटेबल चाहिए. हेयर को भी अच्छा है, बहुत डाइजेशन के लिए बहुत अच्छा है. यार क्या थायराइड बोल रहे का ಒಂಚೂರು ಕುಡ್ಲಡ್ ಒಂಚೂರು ಬೇಲಂಡು अंचा कुडला ग्रप्पा पोद बरोड़ते चपिदा. अभी मैंगलोर जाके आया. ये खाना खाएगा. अभी टाइम 1:15 हो गया है. आज खाने में फ़िश फ्राई और सब्जी. गुड मार्निंग मल्लक्क. इनी अंकल ना इल्लागे बिन्नेर इद्दारे. ಏನು ಪಚ್ಪ ಒಂತರ 1 ನಿಮಿಷ ಚಾಮಂತೊಂದಲ್ಲೇ ಇರುತ್ತೆ. ಹಾಯ್ ಮಲ್ಲಕ್ಕ. ಹಾಯ್ ಮಲ್ಲಕ್ಕ ಇಲ್ಲಾಗ ಬತ್ತಿ ಬೆಟ್ಟಿಗೆ ಚಾಮಂತೊಂದಲ್ಲ ಮಲ್ಲಕ್ಕ ಮಸ್ತ್ ಸೀರಿಯಸ್ ರೀತಿ ಚಾ ಪುರ ಅವನುಂಡು ಇರ್ನ ಏತು ಚಾದ ರೇಟ್ ಒಂಜಿ ಚಾಗೆ ಏತು 10 रुपये 10 रुपये का नहीं चल इरेग लाभ यहाँ. अभी इवनिंग का चाय सब हो गया. अभी थोड़ा घर का सामने गार्डन है उसको कटिंग करेगा. अभी निवेदिता शुरू किया कटिंग करने के लिए. मेरा टर्न हो गया. अभी दिनों कटरने. देखो जी मेरा बड़ा छोकरा कटिंग करते हैं. हाँ बहुत अच्छा दिखता है. छोकरा की छोकरा एक कोने बापा है. छोकरा का बापा नहीं, वो पोंकरा का बापा है. मेजर करके काट कीजिए. थोड़ा आगे नहीं हल्प ಒಂಚೂರು ತಗ್ಗ ಹೊಡಿಯೇ. ये लेवल में नहीं आया. ये बे ಒಟ್ರಾಶಂಡಿ ಹಾಂ ಆತಾದ ಮತ್ತೆ ಅನ್ಪೋಚು ಪೋಪುಜಿ ಅವು ಒಂದೇಟು ಇತ್ತಿನೇಟು ಅವು ಲತ್ತು ಇತ್ತಿನೇಟು ಇರೆಗೆ ಶೋಕಾನ್ ಕಟ್ ಮಾಡ್ಪೇರ ಈರ ಅವು ಮನ್ಪೊಡಿಸ್ತೀನಿ ಅವು ಮರತಲಕನೆ ಹತ್ತು ಶೇಪ್ಡ್ ಕಟ್ ಮಾಡ್ಪೊಡು ಒಟ್ರಾಶ ಕಟ್ ಮಾಡ್ದೊಂಬಪ್ಪನ ಹತ್ತು ಅಮ್ದಾದ ಅನ್ಪುನಿ ಜೋಕ್ಲೆ ಸಾಲೆ ಬೈ ಖರ್ಚು ಕಾಸು ಗೆಂಚ ಒಲ್ಪದ ಜೋಕ್ಲು ಎಣ್ಣೆ ಜೋಕ್ಲೆ ಒಲ್ಪದ ಸುಮಾರು ಮುಲ್ಪೊಳ್ಳೆ ಕೆಲ ಬೊಂಬಾಯಿ ಎಷ್ಟು ಜನ ಅಲ್ಲೇರು 6 ಜನ ಬೋಕಾ ಅಂದೆ ಮುಲ್ಪಾಯಿ ಜನ ಅಲ್ಲೇರು 35 ಜನ ಅಲ್ಲೇರು ಅದೇ ಫ್ರೆಂಡ್ ಒಯ್ದೀನಿ ಅಂಚೈತೆ ಈ ದಕ್ಲೆಗೆ ಮುಲ್ಪಾದ ಕಾಸು ಕಡಪೂರ್ನ ಬೊಂಬೈ ದಕ್ಲೆಗೆ ಬೊಂಬೈ ದಕ್ಲೆಗೆ ಮುಲ್ಪಾದ ಕಡಪೂರ್ನ ಅದೇ ಬೀಡಿ ವಾಡ್ಸಲ್ಲ ಆಕ್ಲೆಗೆ ಅಲ್ಪ ಮಾರೋಲಿಂದ ಕಾಸು ಇರ್ನ ಅಕೌಂಟುಗ ಬೊಕ ಕೋಡೆ ATM ಕಾರ್ಡ್ ಪತ್ತೊಂದು ತಿರ್ಕೊಂಡಿತ್ತಾರೆ ಅವು ಪಕ್ಕಡೆ ಕಣ್ಣು ಬೇಗ ಕಟ್ಲೆ ಎಂಜ ನೀರು ಅಂಚ ಕಟ್ಟರೆ ಆಪು ಜಾವು ಇಂಚ ಕಟ್ಟರೆ ನಾಲ್ಕು ಸಾಲೆ ಗತ್ತು ಬಸ್ಸಕ್ಕಲೆ ಯಾವನ್ನ ಅಂತ ಅಕ್ಕು ಬೇಲೆ ಬಾರಿ ಬೊಕ್ಕ ಮಲ್ಲ ಬೆಲೆ ಬುಜರ ಬಗ ಇರ್ದೆ ಕಡಪುರ್ನು ಯಾಕಂದ್ರೆ ಬೀಜತ್ತ ಕಾಸ ಅಂಚೈತೆ ಒಟ್ರಾಸಿ ಜೋಕ್ಲೆ ನಾಲ್ ಅನ್ಪುನ ಅದೇ ಅಂದೆ ಅಕ್ಕು ಬೀಜ ಪಡೆಂದ ಅಂಚೈತೆ ಮಾಮಿತ್ತೆ ಬಾರಿ ಬೇಜಾಡುಲ್ಲಿ ಮಾಮಿನ ಜ್ವರ ಎಂಚಾಂಡಿತ್ತೆ ಜ್ವರ ಕಮ್ಮಿ ಅಂಡು ಬಗದಾನೆ ಬಾರಿ ಬೇಜಾಡು ಕುಲೊಂದು ಯಾನು ಕುಲೋ ನಿನ್ ಬಗ ದಾದ ಅನ್ಕೊಂಡು ಜೀವೋಗು ಉಲ್ಲಾಸ ಗಿಡ ಕುಲೋ ನೋಡಿ ಹಾಕೊಂಡು ಆರು ಬೇಜಾಡು ಕುಲ್ದಿನತ್ತು ಸ್ವಲ್ಪ ಒಂಚೂರು ಕಜ ಉಂಡು ಅನಿತ ಅಡಿಪುಗ ಅಂದಾಜು ಅಂತೀನಿ ಅದು అయితే మా పంతేరు మగే కట్టమని పడు ఏం అడిపోయాను ఒకదాలొచ్చి
ಇತ್ತೆ ಆಜಿ ಜೋಕ್ಲೆಗ್ ಬೊಂಬಾಯಿಗೆ ಇತ್ತೆ ಬೀಡಿ ಗಡುಪುರ್ದು ಇತ್ತೆ ಮುಲ್ಪ ಕಜವಾಡಿ ಪುಣಿ ದಾದೆ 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 ಪಲ್ಲೆ ಪಲ್ಲವಿ యాపన్ పుజ్జి ದಾದೆ అటు బొంబాయి అంచా జోకులు తిండ ఊరుగు దైవైది నిన్ను ಅತೆ మగా ಅವಳೆ ಕುಲ್ಲುನಿ ಲಂಬಾಣಿ ನುಟ್ಟಿಗೆ రాహులే కుళ్ళుని ಇತ್ತೆ ಮಾಮನ ಅಭಿಪ್ರಾಯ ದಾದೆ ಮಾಮನ ಅಭಿಪ್ರಾಯ ದಾದೆ ಒಟ್ಟಾಸಿ ಭಾರಿ ಜೀವನ ಭಾರಿ ಕಷ್ಟ ಉಂಟು ಹಾಂ ಕಾಡ್ದು ಗಂಟೆ ಪೇರು ಬೇನೆ ಹಾಂ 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 ಅಂಚಿ ಪೇರಾಪಿಜಿ ಅಂಚ ಬೀಡಿ ಐಕೆ ಕಟ್ಟುನಾ ಐ ಕಟ್ಟನತ್ತು ಬಿಜಿ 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 ಯಾಕೆ ಕಟ್ಟಿದೆ ಇವತ್ತಂಡ ದಾಯ್ಗೆ ಈ ಒಂಜಿ ಬೆಚ್ಚಲು ಬಿಡ್ದಂಟ್ರೆ ಕೊಂಜಿ ಮನಸ್ಸಾನ ಒಂಜಿ ನೈಂಟಿ ಪಾಡತಕ್ಕ ಮಾತು ನೈಟ್ ಇಲ್ಲ ಆಡುವಾರ ಇಲ್ಲ ಆಡುವ ಯಾರು ಸೀರಿಯಸ್ ಮತ್ತೆ ನೈಟ್ ಹೊಡಿತಿ ಅಂದೆ ಹ್ಞೂ ಸೀರಿಯಸ್ ಬಂದೆ ನೈಟ್ ಹೊಡಿತಿ ಕಟ್ಲೆ ಕಟ್ಲೆ ಇದು ಉಮೇಶ್ ಚಿನ್ಮುಖ ಕೈಕ್ ಅಂದು ಈ ಸಾಂಕದಾರತ್ತ ಇದಕ್ಕೆ ಒಂದು ಕೆರಿಯರ್ ಬೋನಾಗ ಈ ಪಂಪರಿ ಅಂತ ಸಾಂಕದ ನಂದು ಅಂದಿತ್ತು ತುಚ್ಚಿನ ಹೆಂಗೆ ಗೊತ್ತಾವ ಹೆಂಗೆ ಬಕ್ ಏನು ಮಾಡೋದು ತುಚ್ಚಿಂದ ಅಂಚ ಅಂಚೆ ನಾನು ಏತು ಗಂಟೆಗೆ ಲಕ್ಕೆರೆ ಲಕ್ಕರೆ ಫುಲ್ಲೆ ಕುಲ್ಲಲ್ ಪಡ್ದು ಫುಲ್ಲೆ ಕೊಡು ಫುಲ್ಲೆ ಕೊಡು ಲಕ್ಕರೆ ಪತ್ತ ಇಲ್ಲ ಕೊಂಡು ಚೇರ್ ಮಾಮಿ ಈ ರೆಸ್ಟಾರೆಂಟ್ಲ యాన్ రెస్టారెంట్ పోలే చెప్పులే ಹೆಚ್ಚಿನ ಜೊಪ್ಪುನಿ ಜೆತ್ತು ಜೆತ್ತುತ್ತೆ ಪೂರಲ್ಲ ಹುಷಾರ ಜಂದಲಕ ಈ ಎಂಜಾನ್ಪುನಿ ಯಾನು ಮುಲ್ಪಾರ್ದಿಡೆ ಮುಟ್ಟ ಕಟ್ಮಂತೆ ಈ ಎಂಜಾನ್ಪುನಿ ಈತ ಒಂಚೂರು ಕಟ್ ಮಾಡ್ಪೇದಿದೆ ಗೀತ ಲೇಟಾ చూలే ఆయన కట్టు మంత్ తీరే తెచ్చిపోయి నుంచి మనకు ಮಾಮೂನದ ಅದೇ ಅಲ್ಲಿಲ್ಲೂ ಸೇವೆನಾ ಮಾಮು ಅಲ್ಲಿಲ್ಲೂ ಸೇವೆ ನೀರ್ನ ಚೆನ್ನಲಿ ಸೇವೆ ಅಲ್ಲ ಓಲ್ಪಾಡು ಇರ್ತುಪ್ಪೆ పనులే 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 ఎంజాయ్ చేయండి పనులే పనుపునంజిన అవు భారీ గట్టిండు ఓకే ఇది మళ్ళీ ఎంతలకి ఎక్కడ పని అవుతారో ఈజీ అప్పుడు ఇంచు కట్టడంతో ఉంది పారేస్తున్నాను ಒಂದು ಎಂಚ ಕಟ್ಟೋಣ ಪುಣಿ ಕಟ್ಟ ಆತು ಕಟ್ಟೋಣ ಸುಲಭ ಸುಲಭ ಇದ್ದೇವು ಕಟ್ಟೋಣ ಬೇರೆ ಇವಾಗ ಈ ರೆಕಾರ್ಡು ಬಂದರು ಸುಲಭ ಉಂಡು ಬಾಯಿಡಿ ಬಂದ್ರೆ ಮಸ್ತ್ ಸುಲಭ ಉಂಡು ಇವಾಗ ಈ ರೆಕಾರ್ಡ್ నుంచి ಕಮೆಂಟ್ರಿ ಕೊರಂದಿದ್ದಾರೆ ಏತ ಕಷ್ಟ ಏರೇ ಗೊತ್ತು ಈಗಲೇ ಗೊತ್ತಿದ್ದಾವು ಸುಲಭ ಬಾಲ ಏತು ಏತು ಸೋಕರು ಕಟ್ಟೋದು ಈ ತೂಪುಡತ್ತವು ಪುತ್ತಲಿ ಈ ತೂಪುಡತ್ತೆ ಖಾಲಿ ಹೇಳು ಏನು ಮಾಡ್ತಾರೆ ಅಯ್ಯಪ್ಪ ಎನ್ನ ಕೈ ಬೇನೆ ಕೈಟ್ ಪೋಕಲ ಹತ್ರ ಇನ್ನ ಮುನ್ನ ಒಂಜಿ ಬಟ್ಟಿ ಬೆಜಗಳ ಕೈಟ್ ಪೋಕಲ ಬಲ್ಪಗು ಬಾಕಿ ಏತು ಬೇಲವು ఒక ఈరు నమ్మరు ఆడిపోయినాక కయ్య మిత్తుకోంది ఇచ్చండి ಹನ್ನೊಂದು ಎಣ್ಣೆಗೆ ಎತ್ತು ಬಿತ್ತು ಬಂದಿನಿ ಎಣ್ಣೆಗೆ ನಿಂಕತ್ತ ಗೊತ್ತು ಓಡೆ ಮುಟ್ಟ ಹುಷಾರಿಯಾ అయితే మొబైల్ మావే పర్పుని వల్లే ಫೋನ್ ಮಾಡ್ಬಿಡ್ತೆ ಫೋನ್ ಫೋನ್ ಮಾಮುನ ಒಂಜಿ ತುಳು ಡೈಲಾಗ್ ಉಂಡು ಮೂವಿದ ಪನ್ನೆ ಮಾಮು ಯಾನಪ್ಪ ಅಂತೀನಿ ಕೆಮ್ಮುಡ ಕಣ ಈ ಕಣ ಬಂಗುಡೆ ಅವು ಕುಮೇದು ಹೋಗ್ತುಂಡು ಕಡಿದದ್ದು ಮುಣುಕಿ ತಾರೆ ಸಣ್ಣಾಗಲಿಲ್ಲ ಯಾವುದಕ್ಕೆ ಒಳಗೆ ಬನ್ನಿ ನೋಡ್ತೀನಿ ಮಾವಿಗೊಂಡಿನ ಅಂದದೆ ಮಾವು ಬನ್ನಿನಿ ಆ ನೀರು ಐತು ಕೊರ್ಪೆ ಈ ಕೂಟ್ಲ ಅಂತ ಪಂಪ್ ಚಾಲ వస్తుంది అబ్బాయి నాకత్తు ఈ వైపు నడవండి పోయండి గిటాకు ఉండదు అదే సైడ్ మూడు తలమైపోయాయి ಮಾವನ ಪಚ್ಚಿರದ ತೋಟ ಅಂಬಿದ ನೀರು ಮೈಪುನಾಯಿ
अभी टाइम 9 बज गया है। अभी डिनर करेगा। डिनर में दोपहर का सब्जी और ऑमलेट।